ಗೈಸ್ ಬೆಂದರು ಸೂಪಾಡಿ ಅಯ್ಯನ್ ಮಂತದನ್ ಮಾತೆಲ್ಲ ಕೈ ಮುಗಿಲೇ ನಿಖಲ ಬೇಡಿಕೆ ಎಲ್ಲ ಇಂಕ ಮಸ್ತ್ ವಿಶ್ ಮಂತದಾರು ಅಣ್ಣೆ ಅಲವೇರ ಕೊಯ್ತೀನಿ ಬರಿತೆಲ್ಲಾಡು ಹೆಂಗೆ ಒಂಜು ವಾರ ಅಂಡ್ ಬೇಲೇಜಂದೆ ಹಂಚೈತೆ ಕತ್ತೂಲಿ ಬ್ಯಾಗನ್ ಒಯ್ತದ ಕೊನೆ ಬಚ್ಚಿನಾಗ ಒಂತೆ ಬಾಕಿ ಉಂಡು ಎಡಿಟ್ ಮಾಡ್ಬಾರೆ ಚೂರು ಮಾಡ್ತಿದ್ದೆ. ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನಿತ್ತು ಬೇಲೆಗೆ ಬಿದ್ದಾರ್ದೆ ಇತ್ತು ವ್ಲಾಗ್ ಸ್ಟಾರ್ಟ್ ಮನ್ಪುಗಾಂಡು ಚೂರು ಟೈಮ್ ಉಂಡು ನನ್ನಲ್ಲ 1 ಗಂಟೆ 3 ಗಂಟೆ ತೋಲಿ ಒಬ್ಬಕ್ಕ ಇನಿ ಸಂಕ್ರಾಂತಿ ಆತ ಅಂಚ ಅಪ್ಪೆನ ಪಾಪೆ ಮತ್ತು ದಿಕ್ಕದು ಅಪ್ಪೆಗೆ ಶೋಕ್ ಅಲಂಕಾರ ಮಂತದ ನೈನ್ ತೋಪಗ ಅನ್ನಿಕ್ಲೆ ಗಾಂಡು ತೋಷ್ಪ 1 ನಿಮಿಷ ತೂಲಿ ಅಪ್ಪೆಗೆ ಏತು ಶೋಕ್ ಅಲಂಕಾರ ಮಂತದನ್ ಮಾತೆಲ್ಲ ಕೈ ಮುಗಿಲೇ ನಿಖಲ ಬೇಡಿಕೆನ್ ಮತ್ತು ಈಡೇರಿಸವೇರು ಬೇಡ್ಲೆ ಒಂದು ಕೋಡೆ ಎಂಗೇಜ್ಮೆಂಟ್ಗೆ ಓದಿತ್ತತ ಅಲ್ಪ ಅಣ್ಣೆ ಅಲವೇರ ಕೊಯ್ತೀನಿ ಬರಿತೆಲ್ಲಾಡು ಎಂಕ್ ಅಲವೇರ ಆಪುನೇಜ್ ಎಂಕ್ ಫುಲ್ ಇಚ್ಚಿಂಗ್ ಸ್ಟಾರ್ಟ್ ಆಪುನು ಮೋನೆ ಪುರ ಅಂಚಾದ ಒಂದು ತೊಲೆ ಒಂದು ಖಾರದ ಬೆಂಡಿ ಒಂದು ಶೀತ ಅಂಚ ಮಾತೆಲ್ಲ ಪೋಯಿರಿ ಅಣ್ಣೆ ಪೋಯಿ ಮೆಗ್ದಿ ಪೋಯಲು ಅಮ್ಮಲ ಪೋಯಿರಿ ಬೇಲೆಗೆ ಅಮ್ಮಗೆ 1 ವಾರ ಅಂಡು ಬೇಲೇಜ್ ಅಂದೆ ಅಂಚ ಇತ್ತೆ ಕಮ್ಮಿಗೆ ಬೇಲೆ ಅಂಚ ಇನಿ ಇತ್ತಂಡು ಇನ್ನಿಲೇ ಇದ್ದೀರಿ ಅಮ್ಮನು ಪೋಯಿರು ನನ್ನ ಯಾಲ್ಲ ಪೋಪು ಚೂರು 1 5 ನಿಮಿಷ ಕರಿಯಾಡಂದು ತೂಪುನಿ ಬೇಗ ಪೋಂಡ ಪೊಕ್ಕಡೆ ದಯ ಬೇಗ ಅಂದು ಅಂಚದು ಚೂರು ಅಂತದು 1 ಗಂಟೆ ಆವಾಡು ಬರ್ತಿ 1 ಗಂಟೆ ನನಗೆ ಅನ್ಪಿದಾಡ್ನಿಲ್ಲಾರ್ದು ಅಂಚ ಚೂರು ಬೇತೆ ಬೇಲೆಲ್ಲ ಉಂಡು ಅಂಚ ಐನ್ ಬಂದ ಮಂತದ್ದು ಬೊಕ್ಕ ಆಫೀಸಿಗೆ ಪೋಪು ನಾನು ಅಂಚ ಬೊಕ್ಕ ಏರಾಂಡ್ಲ ಫಸ್ಟ್ ಟೈಮ್ ಏನು ವ್ಲಾಗ್ ತೊಗೊಂಡಿತ್ತು ನಾ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ನಿಕ್ಲ ಫ್ಯಾಮಿಲಿ ಆ್ಯಂಡ್ ಫ್ರೆಂಡ್ಸ್ಗೆ ಶೇರ್ ಮನ್ಪುಲೆ. ಓಕೆ ಗೈಸ್, ನಾನು ಪಿದಾಡುವೆ ಬೇಲೆಗೆ 1 ಗಂಟೆ ಆಂಡ್ ತಿಕ್ಕುವೆ ಬೊಕ್ಕ ಬೈಯಾಗಿ ತಿಕ್ಕುವೆ 10 ನಿಮಿಷ ಟಾಟಾ ಬೈ ಬಾಯ್. Much later. ಗೈಸ್ ಏನ್ಕಿತ್ತೆ ಬೇಲೆ ಬುಂಡು ಯಾನಿತ್ತೆ ATMಗೆ ಪೋತೆ ATMಗೆ ಇಂಬಲೊಂಜಿ ಏತು ಪೋಪಲಪ್ಪ ಅಂದು ಎನ್ನೊಚ್ಚಿ ಏತು ಕಾಸು ಉಂಡ ಅಂದು ಎನ್ನೊಚ್ಚಿ ಅಂಚದ ಅಲೆಜ್ಜಿ ಇದು ಅಮ್ಮನ ಬ್ಯಾಂಕ್ ಅಕೌಂಟ್ರದ್ದು ಚೂರು ಕ್ಯಾಶ್ ಲೆಪ್ಪರಿತ್ತು ನಮಗೆ ಅಂಚ ಅಮ್ಮನ ATM ಕಾರ್ಡ್ ಕನತಿತ್ತೆ ಅಂಚದ ಎತ್ತೊಂದಿತ್ತೆ ಆತೆ ಅಂಚ ATMಗೆ ಪೋದು ಬರ್ತದೆ ಇತ್ತೇನು ಬಸ್ಸಿಟ್ಟು ಕುಲ್ದೆ ಇಲ್ಲ ಪೋಯರ ಬಸ್ಸಿಟ್ಟು ಕುಲ್ದೆ ಇತ್ತೆ BC ರೋಡು ಬತ್ತಿನ ಆತ್ರಿ ಇತ್ತೆ ಬತ್ತದು ಬ್ಯಾಗ್ ದೀನ ಹತ್ರದಲ್ಲೇ ಬ್ಯಾಗ್ನ ಒಯ್ತದಕ್ಕದೆ ತುಲಿ ಬ್ಯಾಗನ ಒಯ್ತದ ಕೊನೆ ಬಚ್ಚಿನಾಗ ದಾಲ ತೀರುಜಿ ಬಚ್ಚಿನಾಗ ಬ್ಯಾಗನ ಒಯ್ತದಕ್ಕ ಅಂಡ್ ಪುಚ್ಚಲೆ ಗೊತ್ತಾಂಡು ಬತ್ತೆ ಅಂಡ್ ಬುಲಿಪೆರೆ ಸ್ಟಾರ್ಟಿ ನಾನು ಚೂರು ಫ್ರೆಶ್ ಆದ ಬತ್ತದ ಇನ್ನು ಬುಡ್ದು ಐಕು ಚೂರು ಹೊನಸ್ ಮತ್ತು ಪಾಡೋಡು ಬೊಕ್ಕ ದಾದ ಪಂಡ ಯಾನು ಲಾಸ್ಟ್ ವ್ಲಾಗ್ ಪಾಡ್ದಿತ್ತ ಅಪ್ಪ ನಡೆಯುತ್ತದೆ ಅನಿದಾಂಡು ಎಂಚಿನಾಂಡು ಪೂರ ಅವು ವ್ಲಾಗ್ ತುದು ಮಸ್ತ್ ಜನಕ್ಕೆ ಬೇಜಾರಾತಂಡು ಪಂಡ ಅಕಲ ಪಪ್ಪ ಅಮ್ಮ ತೀರ್ದಿನದ ನೆನಪಾಂಡು ಪಂಡೇರು ಒಕ್ಕ ಮಸ್ತ್ ಬೇಜಾರಾಕೊಂಡು ಪೂರ ಪಂಡೇರು ನಿಕ್ಲೆಗೆ ಬೇಜಾರಾಯಿರ ಬೋಡಾದತ್ತಿ ನಾ ವ್ಲಾಗ್ ಮಂತೀನಿ ಯಾನ್ ನಾವು ಮನ್ಪುನೇಟ ಇಜ್ಜಾಂಡು ಎಂಕ ಐಡಿಯಾನೇ ಇಜ್ಜಾನೆ ಆ ಮನ್ಪಂದು ಪಂಡ ಎಂಕ್ 2 ಸಲ ಸಬ್ಸ್ಕ್ರೈಬರ್ನ ಕಡೆಯರ್ದು ಮಸ್ತ್ ರಿಕ್ವೆಸ್ಟ್ ಬರ್ತೀನಿ ಕಾರಣ ಯಾನ ಏನು ಮನ್ಪೊಡಾಯಂಡು ಬೊಕ್ಕ ಎಂಕ್ ಇಷ್ಟ ಇರ್ತದೆ ಅನ್ ಮಂತೀನಿ ಹತ್ತವು ರಿಕ್ವೆಸ್ಟ್ಗೆ ಬೋಡಾದು ಮಂತೀನಿ ನಾನು ಆತೆ ಪ್ಲೀಸ್ ಅಂತ ಪನ್ನಾಗ ಮನ್ಪಂದೆಪ್ಪರ ಆಪುಂಡು ಅಕ್ಲು ಎಂಕ ಸಬ್ಸ್ಕ್ರೈಬ್ ಮಂತಿದ್ದೇರಾ ಸೊ ಅಕ್ಲೆಗೋಸ್ಕರ ಮನ್ಪೋಡೆ ಆಪುಂಡು ಅಂಚ ಅದು ಮಂತಿದ್ದೀನಿ ಎರೆಗಾಂಡ್ಲ ಬೇಜಾರಾದಿತ್ತನ ಸಾರಿ ಮನಸ್ಸು ಬೇಜಾರಾವಡೊಂದು ಯಾನ ವ್ಲಾಗ್ ಮಂತದ್ನಿ ಅತ್ತು ಓಕೆನಾ. ಮಲ ಬೇಲೆಗೆ ಪೋತಿರ ತಂಚ ಬೇಲೆ ಆಯರೊಂಡು ಇಲ್ಲಡುಂತೆ ಈಗ ರಪ್ಪ ಬೇಲೆ ಮಂತದ್ದು ಬೊಕ್ಕ ಇಂಕ ಒಂಜಿ ವೀಡಿಯೋ ಎಡಿಟ್ ಮನ್ಪೆರೊಂಡು ಇನಿ ಪಾಡ್ಬೇಕಂತೇನು ವೀಡಿಯೋ ಇಕಡೆ ಪೋಸ್ಟ್ ಮಂತದೆ ನ್ಯೂ ವ್ಲಾಗ್ ಕಮಿಂಗ್ ಸೂನ್ ಒಂದು ಇನಿ ಪಾಡೋಡೆ ಆಪುಂಡು ಅವು ಸಂಡೇದ ವ್ಲಾಗ್ ಇನಿ ಟ್ಯೂಸ್ಡೇ ಪಾಡೋಡೆ ಆಪುಂಡು ಇನಿ ಅಂಚ ರಪ್ಪ ಎಡಿಟ್ ಮನ್ಪೆರೊಂಡು ಒಂತೆ ಬಾಕಿ ಉಂಡು ಎಡಿಟ್ ಮನ್ಪೆರೆ ಚೂರು ಮಂತದೆ ಅಂಚ ರಪ್ಪ ಬೇಲೆ ಆದ ಎಡಿಟ್ ಮಂತದ್ದು ಬೊಕ್ಕ ಏನು ಪೋಸ್ಟ್ ಮನ್ಪೆ ಆತ್ನೇಟ ವೆಯ್ಟ್ ಮಂತ್ ಒಂದಿಪ್ಪಲಿ ಯಾನಪ್ಪ ಚೂರು ಬೇಲೆ ಮತ್ತು ಮಂತು ಬರ್ಪೇನ ಇಂಕ ಬಚ್ಚೊಂದುಂಡು ಚೂರು ಕುಲ್ಲು ಗಂದಿತ್ತೆ ಚೂರು ಕುಲ್ಲು ಬೊಕ್ಕ ಚೂರು ಬೇಲೆ ಮಂತ ಬಚ್ಚುಂಡು ದಾಲ ತೀರುಚಿ ತಾತ ಗೊತ್ತುಜ್ಜಿ ಕಾಂಡೇದು ಬೊಕ್ಕ ಒಂಥರ ಕೈಕರ್ ಮತ್ತು ಬೇನೆ ಹಾಪಿನ ಅಂಚ ಒಂದುಂಡು ತಲೆ ಕುತ್ತುಂಡು ಪೂರ ಅಂಚ ಚೂರು ಕುಲ್ಗ ಬೊಕ್ಕ ಬೇಲೆ ಅನ್ಪುಗಂದು ಮೋನ್ ಸಮೇತ ದೆಕ್ಕಿಜಿ ಅನು ನನ್ನಲ್ಲ ಬೊಕ್ಕ ಲಾಸ್ಟ್ ಟೈಮ್ ಅವೇನು ಅಪ್ಪನ ಒಂಜಿ ಡೆತ್ದ ಬಗ್ಗೆ ವ್ಲಾಗ್ ಪಾರ್ದಿತ್ತೆ ಆಯ್ತಾ ಐಕ್ ಬೊಕ್ಕ ಪಂದಿತ್ತಾರೆ ಮಾತೆಲ್ಲ ಇಂಕ ಮಸ್ತ್ ವಿಶ್ ಮಂತಿದ್ದಾರೆ ನಾನು ಆಂಡಲ ನಿಕ್ಲ ಲೈಫ್ ಎಡ್ಡೆ ಅವಾರ್ಡ್ ಖುಷಿ ಟಿಪ್ಪುಲೆ ಅಂಚ ಇಂಚ ಸುಮಾರು ಕಮೆಂಟ್ಸ್ ಇದನ್ನು ಎಂಕ್ ಖುಷಿ ಆ್ಯಂಡ್ ಮಸ್ತ್ ಇತ್ತೆ ಇಂಕ್ನ ಲೈಫ್ ಬೆಟರ್ ಉಂಡು ಪನೋಡಂಡ ಅವು ಅಪಾಗದ ಏನು ಸ್ಟೋರಿ ಪನ್ನಿ ನಿಕ್ಲೆಗೆ ಇತ್ತೆ ಬೆಟರ್ ಉಂಡು ಇತ್ತೆ ಖುಷಿಟೇ ಉಲ್ಲ ಎಂಕಲ್. A few moments later.
ಬೊಕ ಇತ್ತೆ ಯಾನ್ ಬೋಟಿ ತಿನೊಂದುಲ್ಲೆ ಏರ್ ಮಾತ ಇಂಚ ಬೋಟಿ ತಿನ್ಪರಂದ್ ಎಂಕ್ ಕಮೆಂಟ್ ಮನ್ಪುಲೆ. ಎಲ್ಲೆಪುನ ಪೂರ ಇಂಚನೆ ಕೈತ ಬೇರೆಲ್ಗ್ ಪೂರ ಬೋಟಿನ್ ತಿಕ್ಕದ್ ಐಲೊಕ್ಕ ತಿನ್ಪುನಿ. ಯಾನ್ ಇತ್ತೆಲ ಅಂಚನೆ ಬೋಟಿ ಕೊನತನ ಇಂಚನೆ ತಿನ್ಪುನಿ. ಟಿವಿ ತೂವೊಂದು ಅಂಚ ಬೋಟಿ ತಿನೊಂದಿತ್ತೆ ಏರ್ ಮಾತ ಇಂಚನೆ ತಿನ್ಪರಂದ್ ಎಂಕ್ ಕಮೆಂಟ್ ಮನ್ಪುಲೆ ಇತ್ತೆಲ. ಗೈಸ್ ಏನಿತ್ತ ಬೆಂದ್ರ ಸೂಪಾಡಿಯೆ ನನ್ನ ಮಾತೆರೆಗ್ಲ ಮೀಯರ ಅವಡತ ಎಂಕ್ಲ ಮೂಲೆ ಬೆಂದ್ರ ಸೂಪಾಡ್ನಿ ಅಂಚಾದ್ ಎಂಕ್ಲ ಎಲ್ಲಡ್ ಸೋಲಾರ್ ಗಿಲ್ಲರ್ ಮತ್ತೆ ಎಜ್ಜಿ ದಾಲೆಜ್ಜಿ ಉಂದು ಎಂಕ್ಲನ ಸೋಲಾರ್ ನನ್ನ ಮಸ್ತ್ ಬೇಲುಂಡು ಗೈಸ್. ನನ್ನ ಇಡೆಗೆ ವ್ಲಾಗ್ ಎಂಡ್ ಮಂತೊಂದುಲ್ಲೆ ವ್ಲಾಗ್ ಇಷ್ಟ ಆದಿತ್ತು ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬೊಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಥ್ಯಾಂಕ್ ಯು ಸೋ ಮಚ್.